ನೀವು ಮಸ್ತ್ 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 ಖುಷಿ ತಂದಿನ ದಯವಿಡ ಊರಿಗೆ ಹೋದಿಲ್ಲ ಅಪ್ಟುಲ ಏನು ಔಟ್ಲಿಕ್ ಸೊ ಒಂತೆ ಮಸ್ತ್ ಪೋಡಿಗೆ ನಾವು ನಾಚನೆ ಕೈ ಕುಂಬರ್ ಫೈನಲಿ ಐ ರೀಚ್ಡ್ ಹಿಯರ್ ಸೊ ಏನ ಕೈತ ನಡ್ಕೊಂಡು ಸ್ವಲ್ಪ ಎಂಟ್ರಿ ಸೊ ಐಟ್ ಡೈರೆಕ್ಟ್ ಗೇಟೆಡ್ ಮೂರು ಶಾಪಿಂಗ್ ಆಪ್ಷನ್ಸ್ ಸೊ ಅಲ್ಪನೆ ಎದುರು ಪೂರ ಸ್ಟಾಪ್ ಬಂದ್ಬೇಕು ಎನ್ನ ಊರ್ದಾರ ಅಂಕಲ್ ಪಾಪ ಉಡುಪಿದಾರ ಸಿಕ್ಕಿರ್ತಾರೆ 6 ಪಂಡಿರ ಯಾನ್ ತಗೊಂಡ್ಬಂದು ಸೊ ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ವ್ಲಾಗ್ಸ್ ಸೊ ಎಸ್ ನೀವು ಮಸ್ತ್ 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 ಖುಷಿ ತಂದಿನ ದಯವಿಡ ಊರಿಗೆ ಹೋದಿಲ್ಲ ಆಫ್ಟರ್ ಒನ್ ಇಯರ್ ಆ್ಯಂಡ್ 6 ಮಂತ್ ಬಿಡ್ದು ಸೊ ಮಸ್ತ್ ಖುಷಿ ಅಂದುಂಡು ಸೊ ಒಂದು ಬ್ಲಾಗ್ ನೀವು ಕಂಟಿನ್ಯೂಸ್ ಸಾಧಿಪ್ಲೆ ಪ್ರತಿಯೊಂದು ಒಂದೇ ಕ್ಲಿಪ್ಸ್ ಪಾಡೋಕೆ ಸೊ ಲೆಟ್ಸ್ ಗೋ ಟು ಮ್ಯಾಂಗ್ಳೂರ್ ದುಬೈ ಟು ಮ್ಯಾಂಗ್ಳೂರ್ ಪ್ಯಾಕ್ ಆತಡ 1 ಸೆಕೆಂಡ್ ಪ್ಯಾಕಿಂಗ್ ಆತಡ ಸೊ ನಮ್ಮ ಸಿಕ್ಕ ಪೈ ಕಂಟಿನ್ಯೂ ಮಾಡ್ಬೇಕು ಬ್ಲಾಗ್ ಒಂಜಿ ಕಟ್ಟಿಟ್ಟು ಪೋಡಿಗೆ ಒಂದುಂಟು ಸೊ ತುಲ ಏನು ಔಟ್ಲಿಕ್ ಸೊ ಒಂತೆ ಮಸ್ತ್ ಪೋಡಿಗೆ ಒಂದು ನಾಚನೆ ಮಳೆ ಊರಿಗೆ ಹೋಗ್ತೀನಿ ಜಾಲಿ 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 ಖುಷಿಲ ಒಂದು ನಾತೆ ಪೋಡಿಗೆ ಅಂದ್ರೆ ಅವರ ಲಗೇಜ್ ಪರ ಒಂದು ನಾನಂತೀನಿ ಅವರ ಪೋಮುಟ್ಟು ಡ್ಯಾಪಂಡ್ ಆಯ್ತಾ ವೆಯ್ಟ್ ಪುರ ಮಂಡ್ಯ ಚಾಪು ಸ್ವಂಚ ಕುಂಬರದಲ್ಲೇ ಮೆಟ್ರೋ ಬತ್ತನ ಕೈ ಕುಂಬರ್ ಒಂದುಂಡು ಕೈ ಕುಂಬರ್ ಫೋನ್ದಿಲ್ಲ ರೋಷನ್ ಪೋಯೆ ಗುರ್ತು ಪೋಯೆ ಯಾನಿತ್ತೆ ಮೂರು ಮೆಟ್ರೋ ಹೊಡ್ತು ನಾನು ಟ್ಯಾಕ್ಸಿ ಅದು ಕೊಡು ನಮ್ಮ ಟರ್ಮಿನಲ್ 2కు ಅದಂಡ ಡೈರೆಕ್ಟ್ ಒಂದಿಚ್ಚಿ ಮೆಟ್ರೋ ಇಜ್ಜಿ ಲಾಸ್ಟ್ ಟೈಮ್ ಕೊನ ಫುಲ್ ಮೆಟ್ರೋ ಇರ್ತದೆ ಟರ್ಮಿನಲ್ 1 ಗಂಡ ಟರ್ಮಿನಲ್ 2కు ಮೆಟ್ರೋ ಇಜ್ಜಿ ಸೊ ಯಾಂತ ಪೋಂದುಲ್ಲ ಸೊಪ್ಪಕ ಮೂರು ಟೈಮ್ ಆತ 9:30 ಆ್ಯಕ್ಚುಲಿ ಮಸ್ತ್ ಬೇಗ ಬೈದೆ ದಯಪಟ್ಟು ಪೋಡಿಗೆ ದಾತನ ಏಸಲ ಪೋಡಲ್ಲ ಅದೇ ಒಂಜಿ ಪೋಡಿಗೆ ಬಂದು ಇಪ್ಪುಡೆ ದಯಪಟ್ಟು ಊರು ಹೋಗ್ಬಿಂಗ ಅಲ್ಲಿ ಮೂಲೆ ಇರಲಿ ಹೆಚ್ಚೇರು ಇದು ಟ್ಯಾಕ್ಸಿ ಕೂಡ ಮಸ್ತ್ ಬಂಗೊಂಡು ಮೂಲು ಐಕೋಸ್ಕರ ನಾನು ಬೇಗ ಬರ್ತೀನಿ ಬುಕ್ಲ ಮಲ್ದಿಚ್ಚಿ ಟ್ಯಾಕ್ಸಿ ಫೈನಲಿ ಐ ರೀಚ್ಡ್ ಹಿಯರ್ ಸೊ ಏನೋ ಕೈತ ನಡ್ಕೊಂಡು ಸ್ವಲ್ಪ ಎಂಟ್ರಿ ಮುಲ್ಪ ಏನು ಟೈಮ್ ಆತಿಸಿ 11:25 ಅಂಕವು ಚೆಕ್-ಇನ್ ಸೊ ಎಸ್ ವೆಲ್ಕಮ್ ಬರ್ತದೆ 11:25 ಚೆಕ್-ಇನ್ ಒಬ್ಬ ಎಲ್ಲ ಕೈ ಶೇಕ್ ಆಗುತ್ತೆ ಬೋರ್ಡಿಗೆ ಸೊ ಏರ್ಪೋರ್ಟು ಬೈದೆ ಸೊ ಮೂಲೊಂದು ಜರಕ್ಲೆ ತೂನಕ ತೂತೆ ದವಳ್ಳು ಮಾ ಕುಡ್ಲದಾಗುಲ್ತಾ ಇಂಚನ ಗೊತ್ತುಜಿ ಸೊ ಆತಿ ಪಂಡ್ರೆ ಅಪ್ಪುಜಿ ಮೂಲ ಏರ್ಪೋರ್ಟ್ ಬತ್ತಾಗ ಟೈಮ್ ಬರ್ತದೆ ಮೂಲ 10:30 ಆಗ್ತಾನೆ ಸೊ ಈಗ 11:30ಗೆ ಚೆಕ್-ಇನ್ ಸೊ 2 ಗಂಟೆದ ಫ್ಲೈಟ್ ಸೊ ಬಡಲ ಒಂದುಂಡು ಸೊ ಫ್ಲೈಟ್ ಖುಷಿ ಬಡ ಇಜ್ಜಿ ಮೂರು ಬತ್ತು ಬಡ ಸ್ಟಾರ್ಟ್ ಆಗಿ ಮೂರು ಬತ್ತು ದಾಲ್ ಇಜ್ಜು ಲೈಟ್ ಬಡ ಉಂಡು ಸ್ಟಾರ್ ಬಾಕ್ಸ್ ತಗೊಟ್ಟು ಅವು ಪೂರ ನಮ್ಮ ತಿಂಕ್ಲಕ್ಕೆ ಇಜ್ಜು ಸೊ ಎಸ್ ಲಾಸ್ಟಿಗೆ ಕಾತು ಚೆಕಿಂಗ್ ಸ್ಟಾರ್ಟ್ ಆಂಡ್ ಸೊ ಇಟ್ಸ್ 11:15 ಸರ್ 25 ಮಂತ್ 15 ಬರಲ್ಲ ಎಸ್ ಸೊ ನಮ್ಮ ಬ್ಲಾಗ್ ಇಪ್ಪಲ್ಲಿ ಕಂಟಿನ್ಯೂ ಆದ ಚಲೋ ಪೋಯ್ ವೇ ಟು ಮ್ಯಾಂಗ್ಳೂರ್ ಸೊ ಫೈನಲಿ ಬತ್ತಂಡ್ ಮ್ಯಾಂಗ್ಳೂರ್ ಸಾರಿ ಮ್ಯಾಂಗ್ಳೂರ್ ಬೈಚಿ ನನ್ನ ಬರೋ ನಮ್ಮ ದುಬೈಡಲ್ಲ ಸೊ ಇತ್ತ ಚೆಕ್-ಇನ್ ಸ್ಟಾರ್ಟ್ ಆಗ್ತಂಡು ಲಗೇಜ್ ಆಂಡ್ ಇತ್ತ ಗೇಟ್ ನಂಬರ್ 4ಗೂ ಪೋಂದಲ್ಲ ಸೊ ಪೋಯ್ ಗೇಟ್ ಮುನ್ನಮ್ಮ ಸ್ಕ್ಯಾನ್ ಮಾಡ್ಕೊಡು ಪಾಸ್ಪೋರ್ಟು ಸ್ಕ್ಯಾನ್ ಮಾಡ್ಬೇಕು ಅಲ್ಪ ಸ್ಕ್ಯಾನ್ ಆದ ಏನೋ ನ್ಯೂ ಪಾಸ್ಪೋರ್ಟ್ ಅಂಚದಾಯ್ತು ಬೇತನಿ ಡಿಪಾರ್ಟ್ಮೆಂಟ್ ಸ್ಕ್ಯಾನಿಗೆ ಸೊ ಇತ್ತ ಮೂಲು ನಾವು ಬೆಲ್ಟ್ ಪರ್ಸ್ ಬರ್ರಿ ಮತ್ತು ಬರೋಣ ಈ ಥರ ಕುಂಬರೊಂದು ಎಂಟ್ರಿ ಆಯ ಮೂರು ಫುಲ್ಲು ಶಾಪಿಂಗ್ ಮಸ್ತೊಂದು ಐಟಮ್ಸ್ ದೀಸ್ ಆಲ್ ಒಂದು ಬ್ಲಾಗ್ ಕರೆಕ್ಟ್ ಅವನು ಇಜ್ಜಿ అంటే ಆತಲೆ ಇಜ್ಜಿ ಮಲ್ಪ ಸೊ ಒಂದು ಬ್ಲಾಗ್ ಐ ಥಿಂಕ್ ಅಂತ ಕೊಟ್ಟು ಎಂಡ್ ಮಾಡ್ತಾರೆ ಹೋಯ್
ಸೊ ಐಟ್ ಡೈರೆಕ್ಟ್ ಗೇಟೆಡ್ ಮೂಲ ಶಾಪಿಂಗ್ ಆಪ್ಷನ್ಸ್. ಸೊ ಅಲ್ಪನೆ ಎದುರು ಪೂರ ಫ್ಲೈಟ್ ಡಿಪಾರ್ಚರ್ಸ್ ಆಪ್ಷನ್ಸ್. ಸೊ ಎಂಕಿತ್ತ ಬೋರ್ಡು ಆಲ್ಕಹಾಲ್. ಸೊ ಮೂಲೆನ ಲಗೇಜ್ ಉಂಡು ಆಲ್ರೆಡಿ 7 kg. ಸೊ ಮಂಡೆ ಬೆಚ್ಚ ಒಂದುಂಡು ಗಾಯ ज़्यादा ಅಲ್ಪುರ ಪಲ್ಲೆ. ಫೈನಲಿ ನಾನು ಒಂದು ರೆಡ್ ಲೇಬಲ್ ಪರ್ಚೇಸ್ ಮಾಡಿದೆ. ಎಸ್ ಮುಲ್ಪ ಉಂಡು. ಸೊ ಮಸ್ತ್ ಊಟಗಳು ಮಸ್ತ್ ಹೆಲ್ಪ್ ಮಾಡಿದೆ. ಯಾಕಂಡ ಏನು ಆಲ್ರೆಡಿ 7 kg ಆದಿತ್ತು. ಸೊ ಒಂದು 3 kg ಎಷ್ಟು ಬಂದ್ಬೇಕು ಎನ್ನ ಊರ್ದಾರ ಒಂದು ಅಂಕಲ್ ಪಾಪ ಉಡುಪಿದಾರ ಸಿಗುತ್ತಾರೆ 6 ಪಂಡರು ಯಾನ್ ತಗೊಂಬಂದು. ಸೊ ಮಸ್ತ್ ಹೆಲ್ಪ್ ಮಾಡಿ. ಸೊ ಒಂದು ಬ್ಲಾಗ್ ಮೂಲ ಹೆಣ್ಮತ್ತೊಂದಾಗಲಿ ಒಂದು ಬ್ಲಾಗ್ ಇಷ್ಟ ಲೈಕ್. ಸೊ ನನ್ನ ನೆಕ್ಸ್ಟ್ ಬ್ಲಾಗ್ ದೊಡ್ಡ ತಿಕ್ಕ ಅದು ಮಟ್ಟ ಟೇಕ್ ಕೇರ್. ಬಾಯ್ ಸಿ ಯು ಇನ್ ದ ನೆಕ್ಸ್ಟ್ ಬ್ಲಾಗ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.